ಸೊ ಮಸ್ತ್ ದಿನ ಇವಾಗ ವ್ಲಾಗ್ ಬಂತು ಒಂದಿಲ್ಲ ನಿಮ್ಗೆ ಟೈಮ್ ಇತ್ತು ಹಿಂಗೆ ಬೇಲಿತ್ತು ಸೊ ನಾ ಬೇಲೆ ಪೋಂತೇನೆ ಬಜ್ಜಿ ಪಾರ್ತ್ ಮಂದಡು ಅಂಚೆನೆ ಇಂಕ್ಲೆ ಒಂಜಿ ಖುಷಿತ್ತ ವಿಷಯ ಇಂಕ್ಲ ಮೊಳಕ್ಕಿಣ್ಣಿತ್ತು ಕೋಡಿ ದೀನ ಬೆದ್ರ ಒಟ್ಟಾರೆ ತಿರ್ಗೊಂಡಿಲ್ಲ ಮಲ್ಲಿ ಬರೋದಿಲ್ಲ ಫೈನಲಿ ಅಂಕಲು ಎಲ್ಲಾಡೆ ಬೈದ ಬತ್ತದ ಪೊರ್ತಾತನ ಬತ್ತದ ಮುಲು ಮಾತರಿಗಳು ನಮಸ್ಕಾರ ಯಾನ್ ಅಶ್ವಿತಾ ಶೆಟ್ಟಿ ಸೊ ಮಸ್ತ್ ದಿನ ಇವಾಗ ವ್ಲಾಗ್ ಬಂತು ಒಂದಿಲ್ಲ ನಿಮ್ಗೆ ಟೈಮ್ ಇಚ್ಚಾಣಿ ನಾನು ಬೇಲೆ ಪೋಂದಿಲ್ಲ ಅಂಚ ಇನ್ನು ಇವತ್ತು ವೀಕ್ ಆಫ್ ಸೊ ಇತ್ತು ಗುಪ್ಪಿದಾರ್ದು ವಿಠಲ್ ದೇವಸ್ಥಾನಕ್ಕೆ ಪೋಂದಿಲ್ಲ ಮಾದರ್ಲ ಎಂಚ ಎಲ್ಲರೂ ಒಂದು ಮಹಾಗಣಪತಿ ನೆಟ್ಟು ವರ್ಷಲ ನೀರು ಬರೋಂದೆ ಬೇಲೆ ಒಂದುಂಡು ದೇವಸ್ಥಾನ ನಡೆದಿತ್ತು ಬತ್ತಿನ ಹತ್ರ ವಿಠಲ್ ದೇವಸ್ಥಾನ ಸೊ ಈಗ ಮಲ್ಲ ಹಿಸ್ಟ್ರಿ ಉಂಡು ನೆಕ್ಸ್ಟ್ ವೀಡಿಯೋ ಐತೆ ಹಿಸ್ಟ್ರಿ ಪನ್ಪೆ ಯೂಟ್ಯೂಬ್ ಉಂಡು ಇಪ್ಪನಾಗ ದುಂಬುದ ದೇವಸ್ಥಾನ ಇತ್ತೆ ಫುಲ್ ಚೇಂಜ್ ಆತನತ್ತೆ ಕಟ್ಟೊಂದುಲ್ಲೇರು ಸೊ ನೆಕ್ಸ್ಟ್ ವೀಡಿಯೋ ಏನಾಯ್ತಾ ಹಿಸ್ಟ್ರಿ ಪನ್ಪೆ ಕತೆ ದಾದಂದು ಅಂಚೆನೆ ಮಸ್ತ್ ದಿನ ಅಂತಂದು ವ್ಲಾಗ್ ಮಾಡ್ತಂದೆ ಸೊ ಮಿಷಿಂದ ನೀ ವೀಡಿಯೋ ಮಂತಿತ್ತೆ ಇವಾಗ ಬಜ್ಜೆ ಮಂದಿನ ವೀಡಿಯೋ ಮಂದು ಜಾನ ಹಿಂಗೆ ಬೇಲಿತ್ತು ಸೊ ನಾ ಬೇಲೆ ಪೋಂತೇನೆ ಬಜ್ಜೆ ಪಾರ್ತ್ ಮಂದಡು ಸೊ ಇನ್ಸ್ಟಾಡ್ಲ ವೀಡಿಯೋ ಪಾರ್ತಿತ್ತೆ ಅವೆಟ್ಲ ಮಸ್ತ್ ಕಮೆಂಟ್ ಪಾತಿತ್ತಂಡು ಚೂರು ಕಲೆ ಹಾಕೊಂಡ ಇವಾಗ ಕರೆಂಟ್ ಎತ್ತು ಪೋಪುಂಡು ಅಂಚೆನೆ ಪ್ರೈಸ್ ಏತು ಬುರಕ್ಕೆ ಏನಿತ್ತೇರು ಸೊ ಕಲೆ ಆಪುಜಿ ಕಲೆ ಆಪುನ ಪಂಡ ಸುರುಕು ಅವು ಚೂರು ಶಾರ್ಪ್ ಇಪ್ಪುಂಡಾಯ್ತಾ ಕೂಲಿ ಸೊ ಒಂದು ಶಾರ್ಪ್ ಇಪ್ಪುಂಡು ಅಂಚೆನೆ ಅವಕ್ಕೆ ಒಂಚೂರು ಅವು ತರೆಯಾಡಂದು ಇಲ್ಲದಾನೆ ಬಜ್ಜಿ ಪಾರ್ದು ಒಂಚೂರು ತರೆದುಂಡವು ಇತ್ತೆ ಬಜ್ಜೆ ಬರೋಂದುಂಡು ಬಜ್ಜೆ ಪಾಡೊಂದುಲ್ಲ ನಿಕ್ಕ ಎರೆಗಳ್ಳ ಬಜ್ಜೆ ಕೊರಡೊಂದಿತ್ತುಂಡ ಕಾಂಟ್ಯಾಕ್ಟ್ ಮನ್ಪೊಲಿ ಶೇರ್ ಮನ್ಪಲೆ ಅಂಚೆನಿ
ನಾನು ಬೀದಾರ್ದು ಹಿಂಗೆ ಬ್ಯಾಂಕ್ ಬಾರ ಉಂಟು ಬ್ಯಾಂಕ್ ಕಾಸ್ತೆ ಪರಕ್ಕೆ ಚೂರು ಬೇರೆ ಇತ್ತು ಅಂಚೆನೆ ಸೀದಾ ಇಲ್ಲಾಡೆ ಹೋಗ್ತೇನೆ ಅಂಚೆನೆ ಇಂಕ್ಲೆ ಒಂದು ಖುಷಿತ್ತು ವಿಷಯ ಇಂಕ್ಲ ಮೊಳಕ್ಕಿಣ್ಣಿರಿತ್ತು ಕೋಡಿದಿ ನಾನು इथं दीतन जानवा जानू ना किन्नी रेड बिट्टल एक्स्ट्रा जॉइन आया एरेगला मोला बडितन्न पल्ले पल्ला कोडी मेन मित्त बार्दुंडु गिन्नी दिंपेगे इंदमे लोन कलकुन बुच्चे अरे गंजी यूट्यूब पांड access the service center బయట ఇంట్లో మళ్ళీ ఆల్వస్ ఆసుపత్రి ಚೆನ್ನಾಗಿ ಆಗ್ತೇವೆ ಅವಳು ಹೀರೋ ಡ್ರೈವರ್ ಅವಳು ನಮ್ಮನ ಮೊಬೈಲ್ ಅವಳು ಡ್ರೈವರ್ ಅಲ್ಪ ಇಚ್ಚವಳು ಅಯ್ಯೋ ಅಲ್ತ ಬಿಡ್ಚಪ್ಪ ಬೆದ್ರ ಬೆದ್ರದ ಒಟ್ಟಾರೆ ತಿರ್ಗೊಂದಿಲ್ಲ ಮళ్ళీ ಬರೋದಿಲ್ಲ ನೀ ಪೈಯರ್ ಫಸ್ಟ್ ಇருந்து ಪಂಡ್ರೆ ಕ್ಯಾಂಟೀನ್ ఉంది ಇಲ್ಲಿ ಕ್ಯಾಂಟೀನ್ ఉంది ಇಲ್ಲಿ ಮಲ್ಲ ಕ್ಯಾಂಟೀನ್ ఉంది ఇది పోందుಲ್ಲ పల్లె పల్లె ಅದು ಕಂಡು ನಾಕು ಜೋಕು ಕಂಡು ನಾಕು ಜೋಕುಲು ಮತ್ತೆ ದೂರ ನಿಕ್ಲನ ಬಲಿ सीधा कटडवला ಗಾಡಿ ಇಟ್ಕೊಂಡು ಮಾತಾಡ ಕುಚ್ಚಡಿ ಸಂಘ ಬರ್ಕೊಂಡು Mami. Hah? Apa bekati mama?
ಫೈನಲಿ ಅಂಕುಲು ಎಲ್ಲಡೆ ಬೈದ ಬತ್ತದ ಪೊರ್ತಾತನ ಬತ್ತದ ಮೊಲಾರ್ ವಂಚಿಕೆರೆ ಪತಿತ್ತಂಡು ಬೊಕ್ಕ ಬಜ್ಜೆ ಬತ್ತಿತ್ತಂಡು ಒಂಚೂರು ಬೇಲೆ ಇತ್ತಂಡು ಒಂಚೂರು ಬೇಳೆ ಮನ್ಪರೆ ಆಯ್ಚಿ ಬೊಕ್ಕ ಏನು ಎಲ್ಲಡೆ ಪೋದಿತ್ತೆ ಅಮ್ಮಗ ಚೂರು ಹುಷಾರಿಜ್ಜಾಣ ಡೈರೆಕ್ಟ್ ಹಾಸ್ಪಿಟಲ್ ಪೋದಿತ್ತೆ ಅಂಚೆ ಉಳ್ಳ ವೀಡಿಯೋ ಮಂದಜಿ ಮಿಷಿನ್ ದಾಲ ಇನ್ಫಾರ್ಮೇಷನ್ ಬೋರ್ಡ್ ಇತ್ತಂದಾಗೆ ನೋಡಿ ಇನ್ನು ಇಡೀ ದಿನ ತಿರುಗು ಬಚ್ಚಿಂಡ ಸೊ ನಾನು ನೆಕ್ಸ್ಟ್ ವೀಡಿಯೋ ತಿಕ್ಕ ಬಾಯ್ ಸಬ್ಸ್ಕ್ರೈಬ್ ಮಾಡಿ ಮರಪಚ್ಚಿ ಥ್ಯಾಂಕ್ ಯು ಬಾಯ್